VNR Gold. ನಾನು ಸತ್ತು ಹೋಗಿದ್ದೀನಿ ಅಂತ ಎಲ್ಲರೂ ನೆಮ್ಮದಿಯಾಗಿದ್ದೀರಾ? ತಾಯಿ ಚಾಮುಂಡೇಶ್ವರಿ ಆಶೀರ್ವಾದ, ನನ್ನ ಗೌರಿಯ ಪ್ರಾರ್ಥನೆ ನನ್ನ ಮೇಲೆ ಇರ್ಬೇಕಾದ್ರೆ ನಾವು ಬರುತ್ತಾ? ಇಲ್ಲ ಇಲ್ಲ, ಇವತ್ತು ನಿಮ್ ಲೆಕ್ಕ ಚುತ್ತ ಮಾಡ್ಬೇಕು ಅಂತಾನೆ ಬಂದಿದ್ದೀನಿ. అమ్మా దాగి పులిపుందాయికి అలగించారే బల్లిత్తుడియా, అలగించారే బల్లిత్తుడి దేవరు ಬಂಗ ಕೊರ್ನಕ್ಲಿಗೆ ಕೊರ್ಪುಣಿಯಾ, ಬಂಗ ಕೊರ್ನಕ್ಲಿಗೆ ಕೊರ್ಪುಣಿ. అమ్మ దాదండమ్మ దాదండి ఎక్కొందుండియా, ఎక్కొందుండు ఏరికి అమ్మ పుట్టగారిన అಜ್ಜಿಗೆ ಇರಕ್ ಇರಕ್ ಸನ್ನಿ ಮಾಡ್ತಿ ಬಾರೆ ಇರಿ ಈತ್ನೆಡ ಪಾತಿರ್ನ ಏರ್ನ ವಿಷಯ ಪುಟ್ಟಗವ್ರನ್ನ ಅಜ್ಜಿನ ವಿಷಯನ ಅಂದೆ ಯಾನ್ ಎನ್ನ ಬೊಡಿತಿಗೆ ದಾಲ ಅಂಡು ಪಂಡಿತಿ ಆಂಡೆ ಪಂಡಿತಿ ಖುಷಿಟ್ಟಿತ್ತೆ ಲಕ್ಕನಾಯ್ ಇಂದು ಮಹೇಶತ್ತ ಅತ್ತಿಯನ್ ರಕ್ತ ಬೀಜಾಸು ಅವ್ಯಾರವು ಇರ್ನ ಕಣ್ಣೊಡಿ ಕೊಡಪ್ಪರೆ ನೇ ಯಾನ್ ಮೈಸಿನಿ ಯಾನ್ ಮಗೆ ವಿದ್ಯಾನಂದಿ ಇರ್ನ ಮಗೆ ವಿದ್ಯಾನಂದಿ ವಿದ್ಯಾನಂದೇನಾ? ವಿದ್ಯಾನಂದಿ ಖಾಲಿ ಪುದರ್ ಮಾತ್ರ ವಿದ್ಯಾನಂದಿ. ಕಲ್ತಿದ್ದೀನಿ 4ನೇ ಕ್ಲಾಸ್ ಹತ್ತ. ಏ 4ನೇ ಕ್ಲಾಸ್ ಬಂದಾತ ಚಲ್ಮಂತ ಬಾತಿರಚ್ಚಿ ಯಾನ ಮನಸ್ಸು ಮಲ್ತಂದ ಎಲ್ಲೆ ಎಮ್ಮೆಲ್ಲೆಪೆ ಎಲ್ಲಂಜಿ ಶಿಕ್ಷಣ ಮಂತ್ರಿ ಅಪ್ಪೆ ತೂಪರ ತುರುಕು ಒಂಜಿ ಬಾಲದ ಅಮ್ಮೆ ಅಲ್ಲ ಬೊಕ್ಕ ತೀರ್ನ ಹೋಮ್ ಮಿನಿಸ್ಟರ್ ಅಲ್ಲ. ಓ ಮಿನಿಸ್ಟ್ರಿ ಹೆಂಗಾರ ಅಪ್ಜಿ ಒಳ್ಳೆ ಎನ್ನ ಬೊಡೆದಿಚ್ಚಲ್ಲ ಓ ಮಿನಿಸ್ಟ್ರಿ ಅಲ್ಲಿ ಬರ್ಲಿ ಇದು ಬ್ರಹ್ಮ ಗಂಟು ಉಲೈ ಅರ್ಧ 2 ಕುಂಟು ಇದು ಪುಟ್ಟ ಗೌರಿ ಅತ್ತ. ಅವ್ ಪುಟ್ಟ ಗೌರಿಯ ಬಕ ಅವ್ ದೊಡ್ಡ ಗೌರಿ ಅತ್ತ ಏರಿ ಕುಸಾಲ್ಗೆ ಕಿನ್ನಿ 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 ಐತ್ತು ಮಲ್ಲೆತ್ತದ ಪೆರಡೆ ಎತ್ತು ಮಲ್ಲೆಪ್ಪು ಕರೆಕ್ಟ್ ಏನು ಕರೆಕ್ಟ್ ಅವ್ ಪೆರಡ್ದ ಕಿನ್ಯ ಅಪ್ಪ ನಾನೇದ ಅಯ್ಯೋ ಪೆರಡ್ದ ಕಿನ್ನಿಲತ್ತ ಆನೆದ ಕಿನ್ನಿಲತ್ತಿ ಬಕ ಅವ್ ಎನ್ನ ಬೊಡೆದಿ ಕಿನ್ಯತ್ತ ಇತ್ತವ್ ನಿನ್ನ ಬಡದಿ ಕಿನ್ಯ ನಮ್ಮ ಯಾಕಂದ್ರೆ ನಿನ್ನೊಂದು ಪಾತ್ರ ಬಂಡತ್ತೇನೆ ದಾದ ಒಂಜಿ ಬಾಲದ ಅಮ್ಮೆ ಅಲ್ಲ ಅಂದು ಅಂದಿ ಅವು ತೂಂಬೆ ಅವ ಹೇಗಿ ಬಲೆ ಇತ್ತೇನೆ ತೀಯರೆ ಅಪ್ಪುಜಿ ಮಾರೆ ನನ್ನ ಬಂಜಿನಾಲ ಅಂಡ ತೂಪುಣಿ ಅಂಚ ಒಲ್ಲ ಪೆತ್ ಪೇರ 14 ಡಾಕ್ಟರ್ ಬೋರ್ಡ್ ಅವು ಅತ್ತಿ ನದಪ್ಪ ಇಕ್ಕ ವಿಷಯ ಗೊತ್ತು ನದಪ್ಪ ನೆಟ ಅಪ್ಪೇರಿ ನದಪ್ಪ ಸಾಗರಿಂಡತ್ತ ಪುಟ್ಟಗವ್ರನ ಅಜ್ಜ ಮಗ ಪೆಟ್ಟ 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 ಅಂದು ಕಲ್ದಕ್ಕಿನಿ ಕಲ್ತಕ್ಕಿನ ಬಕ ಚೂಟ್ ಮಾಡ್ತೀನಿ ಶೂಟ್ ಮಾಡ್ತೀನಿ ಶೂಟ್ ಮಾಡ್ತೀನಿ ಅಂಚ ಚೂಟ್ ಮಾಡ್ತೀನ ಗುಂಡು ಹೊಡೆ ಪೋಣ್ ಹೆಂಗ್ ಗೊತ್ತಾಯ್ತತ್ತ. ಒಂದ್ ನಿಮಿಷ ಇದಾದೆ ನಾಡ್ನಿ ಶೂಟ್ ಮಾಡ್ತೀನಿ ಮೂಲೆ ಅತ್ತ ಅಂದೆ ಆ ಗುಂಡು ಮೂಲೆ ಒಲ್ಲ ರಟ್ಟು ದೀಪು ಇದು ಕರ್ಮೇರ್ನ ಮಾಮಿ ಇರಿಗ್ದಾನೆ ಗೊತ್ತಾಯ್ತು ಓಡಿ ಬುರ್ನಂದು ಆತ ಬರ್ತಾನಾಗ ನಿನ್ನ ಲಾಟ್ ಬೋಟಿಗೆ ತೆಡ್ಲ ಹಾಕಿನತ್ತ ಅವು ಲಾಟ್ ಬೋಟ್ ಆಯ್ನಟ ಬಂದಾಯ್ನಿ ಅವು ಲ್ಯಾಪ್ಟಾಪ್ ಅತಿ ಅನ್ನ ಜನ ಲ್ಯಾಪ್ಟಾಪ್ ಅತ್ಯ ಕಿನ್ನಿ ಆ ಸಾಗರಿ ಪುಟ್ಟಗೌರಿಗೆ ಅಂದು ಪುಟ್ಟಗೌರಿನ ಅಜ್ಜಿಗೆ ಸೂಟ್ ಮಾಡ್ತೀನ ಲೆಕ್ಕೋಡು ಅಜ್ಜ ಮೆಂಚಿನ ಅದಿ ಪಿರಿಯ ಅಜ್ಜಮ್ಮ ತೀರ್ದ ಆತಂಡಿ ಓ ರಾಮ ಅಜ್ಜಮ್ಮ ತೀರ್ನೈತೆ ದೇವರ ಅಜ್ಜಮ್ಮ ತೀರ್ನ ಬಲಿಗೆ ದಾದಂಡಿಯ ಸಡನ್ ದಾದಂಡಿಯ ಓ ಕಿನ್ನಿ ದಾದಂಡಿ ಅಬ್ಬ ಮರ್ಯಾದೆ ಹೊರ್ತೀರಿ ಇತ್ತ ಅಂಚಿನ ದಾದಂಡಿಯ ಇನಿ ಪಾರ್ದಾರಿ ಅವ್ ದಾದ ಬಲ್ತೀನಿ ಅಜ್ಜಮ್ಮನು 5 ವರ್ಷ ಜತ್ತು ಒಂದುಲ್ಲ ಉನ ತೂಯಿಬಕ್ಕ ಒಂಜಿ ಬಲ್ದು ಕುಂಟು ಪಾಜಿಂದ ಏನ ನರಮಣಿಂದ ಪನ್ವೇರ ಐಕಿ ಎಂಗ ಅಡೆ ಬೋದು ಪಾಡ್ರಿ ಅಪ್ಪಂಡ ಐಕ ಟಪ್ ಅನ್ಕಿತ್ತು ಟಪ್ ಅಂದ್ ಪಾಡ್ರಿ ಅಜ್ಜಮ್ಮನ ದಿಸೆಟ್ ಎನ್ನ ಮರ್ಯಾದೆ ಬೋಂಡು ಸೈಯಡ್ ಇನ್ನಿ ಪುಟ್ಟ ಗೌರಿನ ಮದುವೆ ರೈಸ್ ಉಂಡ ನನ್ನ ಅವ ಇಂಚ
ಅವೇ ಅಜ್ಜಮ್ಮನ ಪುನಃ ಪತ್ತೊಂದು ಮಹಾ ಸಂಚಿಕೆ ಸುರು ಎಂಚ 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 ತುಲ ಆ. ಇನಿ ರಾತ್ರಿ ಶುರು ಅಂಟು ಪುಟ್ಟ ಗೌರಿಯ ಮದುವೆ ಮಾತ ಬೇಲೆ ಬಿಡ್ತು ಬತ್ತೀರಿ ಅಜ್ಜಮ್ಮನ ಪುನಃ ಕಂತೇರಿ ಇಸ್ತಿರಿ ಬ್ಯಾಡಿಯರೇ ಇಸ್ತ್ರಿ ಬಡ್ರ ವಿಂಜ ಕುಂಟಿ ಅವು ಪುನತ್ತ ಮರಣ ಇನ್ನೆತ್ತವಳು ಮಾಂಟೆ ಸಮಯ ನಟ ಬೇರೆ ಪುನಃ ಉಂಡು ಪುನಃ ಇಂಚುಂಡು ನೇ ಮೇಲೆ ಕಾಕಿರಿ ಸಾವಿನ ದಾದಂಗಿ ಕಿನಿ ಆ ಜಸ್ಟ್ ಮಿಸ್ಯ ದಾಣೆ ಪುನಕ್ಕು ಕಿಸ್ಕೊರ್ಲೇಕ ಬಕ್ಕ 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 ದಾದಂಡಿ ಬಕ್ಕ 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 ಆನಿದ ಮುಗಿಂಡಿ ಏಬಿ ಇನಿ ಕಾಲಿ ಗಿಸ್ಸೇನಾ ಓ ಇಂಟ್ರೆಸ್ಟಿಂಗ್ ಮನದನಿಂಡು ಕುಡ ಮನದನಿ ಕೂಡ ಪುಟ್ಟ ಅಂದು ಅಜ್ಜಮ್ಮನ ಪುನಃ ಇಂಚೊಂಡು ಪುಟ್ಟ ಗೌರಿ ಬತ್ತಲೆ ಬತ್ತಲೆ ತುಳಸ ಕೊಡಿ ನೀರ್ ಕಂತಲೆ ಕಂತಲೆ ಕೊಡಿ ನಿಂಚ ಮುರ್ಕಾಲೆ ಮುರ್ಕಾಯಲೆ ಇಂಚ ಬಾಯಿಗೆ ಬುಡ್ರೆ ಅನಗ ಬಿಟ್ರೆ ಏನಗ ಮೀತರ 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 ಮೀತನ ಪುನಃ ಬತ್ತದ ಆಡು ಬಕ್ಕ ಮೀಕ ಇರನ ಮೀದಾಂಡನಿಗೆ ಏನ್ ಅತ್ತಿ ಬಕ್ಕ ನೇ ಮೀದಿಕ್ಕೆ ಇಂಚ ಕೂಡ ಇಂಚ ಮುರ್ಕಾಲೆ ಮುರ್ಕಾಯಲೆ ಮುರ್ಕಾಲ ಬುಡ್ರೆ ಅನಗ ಅನಗ Washing powder Nirma, washing powder Nirma. ಹಾಲಿನಂತ ಬಿಳುಪು ಮಗನ ಚಡ್ಡಿ ತೆಲುಪು ಹಣೆ ಬರ ಕೆಟ್ನೆ ನಿಕ್ಕಿ ತಿಕ್ಕಿನಿ ಪುನಃ ತಗುಂಟೇನಾ ಹಾಲಿನಂತ ಬಿಳುಪು ಮಗನ ಚಡ್ಡಿ ತೆಲುಪು ಒಂದ್ ನಿಮಿಷ ಪುನಃ ತಗುಂಟು ಹಾಲಿನ ನೇಲ ತೆಪ್ಪಡ ನನ್ನ ನೇಲ ತೆಪ್ಪಡಿ ಪಾಡ್ನೆ ಅಪೂರ್ಪ ಮಾರ ಮಾಂಟೆ ಸಮಯ ಚೆನ್ನ ಇಡೀ ದಿನ ಪುಟ್ಟಗರ್ನ ಮದುವೆ ತುಪ್ಪನು ಎಂಕ್ಲ ಮಂಡೆ ಹಾಲು ಮಲ್ಪನು ಮುನ್ ಅತ್ತಂಬೆ ಕಾಲಿ ಒಂಜುವಾರ ಡಿಸ್ಟ್ ಡಿಸ್ಟ್ ಅಜ್ಜಮ್ಮನ ಪುನದಿಯರ್ನ ಪುನಃ ಕುರಿಯಂದ ಕುರಿಯಂದ ಎಂಚ ಪುನಃ ಕುರಿಯಂದ ಏಸ ಆನಿ 2 ವರ್ಷ ಬಂಜಿಡು ಬಾಲಿನೇ ತಾಲಾತಿಗೆ ನನ್ನ ಒಂಜುವರ ಜಾಲ್ಡ್ ಪುನದಿಯರ ಬಲ್ಯ ನನ್ನ ಈ ದಾರ ಎತಿಯರಲ್ಲಿ ಓರಮ್ಮ ತೂಜರ ಅತ್ತ ಒಂಜಾರ ಬುರ್ದು ಓಡುಂದು ತೂಪೇರು ಅಪಗಾನ್ಲ ಅಜ್ಜಮ್ಮನ ಪುನದೆಪ್ಪೆರದು ಸರ್ತ ತೋಡು ಸರ್ತ ಬಡಂಚಿ ನಾನ ಮೀನ್ ಏನ್ ಪೊತ್ತದ ಹೊಡಿದ್ದ ఇంకేం కావాలే చాలే ఇది చాలే ಒಂಜಿ ಸೊಂಟದು ನಗೆ ಈ ನಮ್ನೆತ ಪಾದ್ಯ ಪಾಡೋಡು ಇಂದು ಸೊಂಟನ ಇಂದು ನೇಲ್ಯಂ ನೋಬಲತ್ ನೋಬಲತ್ ನೋಬಲತ್ತೆ ಬಗಿಂಜ ಬನ್ನೀರಿ ಇಂದು ಸೊಂಟನ ಇಂದು ನೇಲ್ಯ ಡ್ರಮ್ ಅತ್ತ ದಾನೆ ಮೆ ಮಂಗ అక్క నే బావా ఎన్న ల్యాప్టాప్ చూతారా ನಿನ್ನ ಲ್ಯಾಪ್ಟಾಪ್ ಅಲ್ಲ ಚಾಪರ್ರೆ పోయిನಿ చాపర్ కొండా యాళ్ళ చాపర్ చాలా పోదారు ల్యాప్టాప్ తోటి నే బావా ల్యాప్టాప్ తోటి చాపర్ కొండా ల్యాప్టాప్ ಬಗ ಮಂಗಲಕ ಪೋಯ నువ్వు అక్క ఈ ల్యాప్టాప్ తీయనా ನಿನ್ನ ಲ್ಯಾಪ್ಟಾಪ್ ದ ಕತಿ ನಿದ್ದಾದಂದು ಪನ್ಪಮೆ ಒಂಜಿ ಓರೆಡ್ದಿಂಚಿ ಶೀತ ಜ್ವರಟಿ ನಿನ್ನ ಲ್ಯಾಪ್ಟಾಪ್ ತೀರ್ಪೋಯಿನ ತಮೆ అయ్యో ಅಯ್ಯ ತಿನ್ನ ಕರ್ಮ ಅಲ್ಪಜ್ಜ ಕಣ್ಬಿಡೋದು ನಿನ್ನ ತೆತ್ತೊಂಡು ಮಂಗ ತೋತನಲ್ಲ ಮಂಗಲೆಗ ಬಂತೀನಿ ಅಚ್ಚ ఆయన సమ తులగే ಎಂಚ? ಕಕ್ಕಿಯಗ ನುಪ್ಪುಗೊಣ ಇಲ್ಲ ಕೆಜ್ಜ ಯಾನಂಜಿ ಪನ್ಪುನು ಎಂಚಿನಂಜಿ ಮೆಕ್ಕಿಯಗ ಜನ್ಮ ಕೊಡ್ತಾಯಿ ಏರಿ ಅಪ್ಪ ನಿನ್ನ ಅಂಚ ಅಲ್ಲ విద్యా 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 ನಂದ ఆ? ನಂದ ఆ, విద్య నందండ విద్య నంది ఏ. కుసియ విద్య కుసి ಹೇಗೆ మాగే అయినది కొరని పాడలేవన్నీ ಎಂಜಿನ ಚಡ್ಡಿಯ అత్తుమే ಅಪ್ಪನ ಪ್ಯಾಂಟ್ ಅದಿ అవును అత్తుమే 90 90 90 ఆ 90 పాడలేవన్నీ ఆ. ఐదు కొర్తిజన ఆ. 2 ಕೆಜಿ ಕೋರಿಗೆ ಅಂತೀನಿ 2 kg? ಕುಸಿಮೆ ಕುಸಿ ಆಚ. ಅವ್ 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 ನೀನ ಪಡಿದೆತ್ತ ಏರ್ ಬಣ್ಣಿ ಆ? ಏ ಅವು ಏನ ಬಣ್ಣಿ? ಆಹಾ ಎನ್ನ ಮಾಡಿದ ಕಿನ್ನಿ ಕಿನ್ನಿ ಇನ್ನಿ ದದೆಪ್ಪೆ ಬಿಕ್ನಿ ಓ ಬಿಕ್ನಿ ಬಿಕಿನಿ ಗೋ ಬೀಚ್ ಇಡಿ ಆ ಅವ್ ಅವ್ ಮಲ್ಲ ಇಂಗ್ಲಿಷ್ ಮಲ್ಲ ಕಿನ್ನಿಗೆ ಬಂದ್ ಬರತ್ತಾ ಮಲ್ಲ ಕಿನ್ನಿಗೆ ಇಂಗ್ಲಿಷ್ ಇಡಿ. ಇಂಗ್ಲಿಷ್ ಇಡಿ ಬಿಕಿನಿ ఆ నరేపే బిక్కిన్ని ಯಾದೆ ಯಾಪಲ ಫೋನ್ ಮಗ ಆ. ಈ ರಂಜಿ ಫೋನ್ ದೇತ ಅಂಕಲ್ ಫೋನ್ ದೇತ ನೋಡು ಅನ್ನಂದಿ ಇನಿ ಎನ್ನ ಮಗ ಜೆತ್ತು ಬರ್ತೆ ಮಗ ಐಸ ಐಸತ್ತು ಫೋನ್ ಅವೆ ಫೋನ್ ಶೋಕುಂಡಿ
ಓ ಫೋನು ಓಕೆ ಎಂತಪ್ಪೆ ಆ. ಹೊಸ ಫೋನು ಸೆಕೆಂಡ್ ಹ್ಯಾಂಡ್ ಎಂಚ ಹೊಸ ಫೋನು ಸೆಕೆಂಡ್ ಹ್ಯಾಂಡ್ ಎಂಚ ಓ ಮೊಬೈಲ್ ಹೊಸ ಫೋನು ಸೆಕೆಂಡ್ ಹ್ಯಾಂಡ್ ಮಗೆ ಎಟ್ಟೆ ಮಂಗೆ ಅಲ್ತಿ ಆ. ಎಂಚ ಇರಿಗೆ ಒತ್ತಾರೆ ಮಾತ ಗೊತ್ತುಂಡ ಅವು ಬಾರಿ ಸುಲಭ ಆ. ಅವು 65 ಪೆಟ್ಟಿಗೆ ಪಚ್ಚೆ ದೊತ್ತಾರೆ ಆ. ಪೂರ ಆಯ್ಬೊಕ್ಕ ದೆತ್ತಕ್ಕೆರೆ ಕೆಂಪು ದೊತ್ತಾರೆ ಕೆಂಪುದ ಕೆಂಪುದ ಅಂದಾಜಾಪನ ಇರಗೆ ಪಚ್ಚೆ ದಂದ ಜಾಪುಜಿಯ ಕೆಂಪುದ ಸಮಾಂದ ಜಾಪುಡು ಅವೆಂಚ ಕೆಂಪುದ ಅಂದಾಜಾಪ ಕೂಸ ಓ ಕೂಸ ಪಲ್ಲಕ್ಕೆ ಕೂಸತಯ ಅಂದಕ್ಕೆ ನಿಕ್ಕು ವಿಷಯ ಗೊತ್ತುಂಡ ಅದಕ್ಕೆ ಪುಟ್ಟಗೌರ್ನ ಅಜ್ಜಮ್ಮ ತೀರ್ನೆತಯ ಓ ದೇವರೇ ಆ ಪೊಂಜ ಆತ ಪಕ್ಕಲ ತೀರ್ಂಡ ಏರಿ ಅಜ್ಜಮ್ಮ ಯಾನೊಂಜಿ ಐಟೆ ಫಾರ ಗೊತ್ತುಜಿಂದ ಆ ಕೂಸ ಹೊಡೆದು ಲೆತ್ತದಾಡ್ರ ಪಕ್ಕ ಏರಿ ಅಜ್ಜಮ್ಮಯ ಹೆಂಗ್ ಕೊಂಚ ಚಾಕೊರನ್ನ ದಿನನೇ ಇಜ್ಜಿ ಏರಿ ಅಜ್ಜಮ್ಮ ಅತ್ ಇನಿ ಆತ ಪಕ್ಕ ಎಂಡ ಪನಂದೆ ತೀರ್ನ್ಯಾ ಏರಿ ಇಮ್ಮ ಏ ಓ ಕೂಸಣ್ಣ ಓ. ಈ ಪೊಂಜು ಈತ್ನೆಟ ಓ ವಿಷಯ ಬಾತಿ ನೀರೇ ಗೊತ್ತುಂಡ ಓ ಓ ಓ ಯಾ ಪುಟ್ಟಗೌರನ ಮದುವೆ ತಾರೈದ ವಿಷಯ ಓ ದೇವರಂಜ ಅಕ್ಕೆ ಓಕೆ ಧಾರಾವಾಹಿ ತುಂಬೋಡು ಐಟ್ ಎಡ್ಡೆ ದಾಲೆತ್ತಿನ ಮಂಡ್ಯಾಡ್ದಿವ ನೋಡು ಇಡೀ ಧಾರಾವಾಹಿನ ಮಂಡ್ಯಾಡ್ದಿವ ಅಂದ್ರೆ ಬಳ್ಳಿ ಸಮಾಜ ಹಾಲಾಪುಂಡು ಸಮಾಜ ಹಾಲಾಪುಂಡು ಸಮಾಜಿಂಚಾಲ ಬಿಡಿದಾರ ಆಯ್ತುಂಡ ಪನ್ಪೆ ಪನ್ಪೆ ಎಂಚ? ಹೊರ ತಿರ್ಗಿಗೆ ಐನ್ ತೂದೆ ಈತ ಜಾಗೆಡು ಸಮಾಜ ಹಾಲಾತೀನಿ ಓ ಏ? ಇದಾಗಿ ತೆಲುಪುಂದಾಗಿ ಕೂಸಪ್ಪಣ್ಣ ಆ. ಈರ್ಪಣ್ಣ ಡೈಲಾಗ್ ಎಟ್ಟೆ ಕಾಮಿಡಿ ಇತ್ತು ಅತ್ಮೆ ಇತ್ತೆ ಪೊಣ್ಣುಲೇನ ರಾಕೆದ ಬೇರೆ ದಿನಾಡ್ ದಿನ ಎಲ್ಲಿ ಅಪ್ಪುಂದ ಗೊತ್ತುಂಡ ದಾಗಿ ಪೊಣ್ಣುಲೇ ಗೊತ್ತು ನಾನು ಪಿರವಡೆ ವರ್ಪುಣಿಂದ ಐಕ್ ಐಕ್ಯತ್ತ ಯಾನು ಸಮಾಜ ಆಲಾರ ಬೆರ್ತಿ ಜಾಗೆನೆ ಬರ್ತಿಜಿ ಕರೆಕ್ಟ್ ಕರೆಕ್ಟ್ ಆಲೆಕ್ಕಡು ಡಾಕ್ಟರ್ ನಕ್ಲಿಗೆ ಪೊಂಜಕ್ಲಿಗೆ ಇಂಜೆಕ್ಷನ್ ಕರ್ರೆ ಮಲ್ಲ ಬಂಗದಲಚ್ಚಿ ಅವಂಚ ಆಯ್ಕೆ ನೀತಿ ಜಾಗನ ಬರ್ತದೆ ಇದು ಇருக்கு ನಿಗ್ಲೆ ನಂಜೆ ನಿಗ್ಲ ಕರ್ಮ ನಿಗಲ್ಲ ಎಂಗಳು ಪೊನ್ನುಲು ಬುರ ಎಂಗಳು ಪೊನ್ನುಲೆಗೆ ನಿಗ್ಲು ಈತ ಮಕರ್ಮನ್ ಬರತಾ ಇತ್ತಿದ ಆಣುಲ್ ಕಮ್ಮಿಲ್ಲೇರಾ ದಾಯೆ. ಆಣುಲ್ಲೆಲ್ಲ ಪ್ಯಾಂಟ್ದಲ್ಲ ಇತ್ತೆ ಸೊಂಟೋಡುನ್ ತುಜಿ ಆಣುಲ್ಲೆಲ್ಲ ಪ್ಯಾಂಟ್ದಲ್ಲ ಸೊಂಟೋಡುನ್ ತುಜಿ ಅತ್ ಪೊಣ್ಣುಲಿನ ಡ್ರೆಸ್ ಅಲ್ಪ ಅಲ್ಪ ಪರಿನಾಗ ದಿನಾಡ್ ದಿನ ಎಲ್ಲಿ ಅನಾಗ ಆನ್ಲೈನ್ ಪ್ಯಾಂಟ್ ಸೊಂಟಾಡುಂತ್ವಾ ಕರೆಕ್ಟ್ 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 ಪೊಣ್ಣುಲೆ ತಿರ್ತದೆ ಮಿತ್ತು ಬಂದಾಗ ಆನಲ್ಲ ಮಿತ್ತಿರ್ದ ತೀರ್ಥ ಬರಪ್ಪ ನದಿ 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 ಅಪ್ಪೆ ಎಂಕುಲು ಬೇಜಾರ್ ಮಿಂಚಪುರ ಪಂಡ ಮಂಡದ ಬೇಜಾರ್ ಮಲ್ಪೊಚ್ಚಿ ನಮ್ಮ ತುಳುನಾಡ್ದ ಸಂಸ್ಕೃತಿನ ಒರಿಕೋಡ ಏನಕ್ಕೂ ಪೊಣ್ಣುಳು ಬಾ ಈಜಂತ ಸಂಸ್ಕೃತಿಗೆ ಮೇಕಪ್ ಪೂರ ಪೋಂಡಿ ಅದೇ ಓ ಕಿನ್ನಿ ನಿನ್ನ ಮೇಕಪ್ ಅರ್ನ ಬೈಡ್ದು ಉಪ್ಪಿ ನೀರು ಚಿಮ್ದೆಣ್ಣೆತ್ತು ಆಣ್ಣಮ್ಮನೆ ಅತ್ಯ ಈ ಎಡ್ಡೆ ಜವಾಣಿರು ಒಲ್ಪ ಆಲಾಪಣಿಂದ ನೀ ಗೊತ್ತುಂಡೆ ಒಲ್ಪ ಅವು ಗಡಂಗಡತ್ತ ಈ ದಾದೆಕ್ಲ ಬೋಡ್ಚನ್ನ ಕಪ್ಪು ಕಪ್ಪುದ ಬೊಲ್ದದ ವರ್ಪನ ಒಲ್ಪ ಗೊತ್ತುಂಡೆ ಅವು ಒಲ್ಪ ಅವು ಬ್ಯೂಟಿಫುಲ್ ಆಡಿಯ ದೇ ಓ ಆ ಮೋನೆಡಿತ್ತು ಇತ್ತು ಮಲ್ಲ ಗುಂಡಿ ಗುರುಂಪುಗು ಕಾಂಕ್ರೀಟ್ ಬಾರ್ದ ಮುಚ್ಚಿಲೆಕ್ಕ ಮುಚ್ಚಿದು ಐನು ಲ್ಯಾಂಪಿಯರ್ ಎತ್ತಿಲೆಕ್ಕ ಅರೆತ್ತದನ ಇತ್ತು ಮಂತ ಕಡ ಪುಡಿರು ಓಲ್ಲ ಬ್ಯೂಟಿಫುಲ್ ಅರ್ಧ ಪೊಣ್ಣುಲು ಮೇಸ್ತ್ರಿ ಬೇಲೆಗೆ ಬತ್ತಿರನ ಮೇಸ್ತ್ರಿ ನಕ್ಲಿಗೆ ಬೇಲೆಪ್ಪುವಾ ಬೇಲೆಪ್ಪು ಬೇಲೆಪ್ಪು ಎಂಚ ಮಾತ ಮೇತ್ ನಕ್ಲು ಕಮ್ಮಿ ಸಂಬಳ ಬಣ್ಣದ ಎಲ್ಪ ರಾವಿಲ್ಲ ಹೌದಾಯೇ ದಯ ಗೊತ್ತನ್ನ ಸಾರ್ನೆ ಅನ್ಪಣ್ಣ ಪೊಣ್ಣುಲತ್ತ ನಿಗ್ಲೆ ನಂಜಿ ಎಂಗಳು ಪೊಣ್ಣುಲು ಮೇಕಪ್ ಅಂತ ಶೋಕ್ ತೋಜ ಬಂದ ನಿಗ್ಲೆ ನಂಜಿ ಅಂಜ ನಮ್ಮ ಪೊರ್ಲು ತೋಜ ಬಂದದು ಮುಗ್ಲೆ ನಂಜಿ ಮಾಮಿ ಇರೇಗ ಡೈಲಾಗ್ ಸೂಟ್ ಆಪುಜಿ ನದೆಪ್ಪೆ ಎಂಕ್ಲೆಗ್ ನಂಜಿದಾಲ ಇಜ್ಜಿ ಮಗ ಈ ಮೇಕಪ್ಲ ಓಟ್ ಬಣ್ಣಗ ರೋಡ್ಗು ಬಣ್ಣ ದಾಮರ್ಲ ಒಂಜೇ ಲೆಕ್ಕ ದಿ ಮಗ ಅವು ಎಂಚ ಒಂಜಿ ವರ್ಷ ಬತ್ತು ನಾನು ಪುಸ್ಕವ ಪುಂಡು ಅವಂದು ನಿಕುಲ್ ದಾನೆ ಜಾಳು ಸೇದಿಂದಾನೆ ಹೌದಾದ ಗೊತ್ತಿಲ್ಲ ಯಾನುಲೆ ಬ್ರಹ್ಮಗಂಟು ದಾರ ಆಯ್ತು ಒಂದಿತ್ತು ಅಂತ. ಆಯ್ತಾ ತಾನೆ? ಕೊಡ್ತಾನ ಕರೆಂಟ್ ಪೋಯಿನಾತ ಲೈನ್ ಮೇನೆ ಸೈತಿಯೇ ಪೋಯಿ ಇನ್ನ ಹೇಳ್ತೆ ಹಲೋ ಅಂದ ಕೂಸಿ ಕುಸಬಣ್ಣ ದಾದಂಡಿ ಇನ್ನ ಇನ್ನ ಬಡಿದಿ ಪಂಡಲತ್ತ ಲೈನ್ ಮ್ಯಾನ್ ಸೈತು போயிருந்து என்ன என்ன மகில ஒரு ಲೈನ್ ಮ್ಯಾನ್ ಅಯ್ಯೇ ಇತ್ತೆ ಕರೆಂಟ್ ಶಾಕ್ ಹಾಕಿದ ತೀರ್ಪೋಯಿಗೆ ಎರೇರ್ನ ಇಲ್ಲದ ಬಲ್ಪ್ ಬತ್ತಾರೆ ಇನ್ನ ಮಗೆ ರಾತ್ರಿ ಪಗಲ್ ಬೇನಂತೆ ಅಡಗಿನಿ ಎನ್ನೆಲ್ಲದ ಬಲ್ಪ್ ತೆಕ್ಕಾದ ಪೋಯೆ ಅಂದ್ ನಿಕ್ಲೆನ ಮನೋರಂಜನೆಗೆ ಇಲ್ಲದ ತುರ್ತದ ಬೇಲೆಗೆ ಕರೆಂಟ್ ಪೂರ್ಣಂದಾಂಡ ಕರೆಂಟ್ ದಕ್ಕಲು ಸೈತೇರು ಎಂಚಿ ಸಾವ್ಯ ಮುಕ್ಲೆನ ಪಂಡದು ಅಕ್ಲೆಗೆ ಅಕ್ಲನ ಸಂಸಾರಗೂ ಮುರಿಯೊಡ್ಡನವರು ದೇಶ ಕಾಪುನ ಮಿಲಿಟರಿ ದಳಕ ಮುಕ್ಲೆನ ಬೇಲೆ ಸ್ವಾಮಿ ಊರುಗು ಬೊಲ್ಪುನು ಕೊರ್ಪುನ ತುಡರ್ಲು ಈ ಮೆಸ್ಕಾಂದ ಉದ್ಯೋಗಿಲು ಗಾಳಿ ವರ್ಷ ತೆಡಿಲು ಮೆಂಚಿಗೆ ಆತಿ ಎತ್ತರದ ಕಂಬಗ ಪೋದು
ಜೀವದ ಆಸೆನು ಬುರ್ದು ರಾತ್ರೆ ಪಗೆಲು ಬಾಂಬು ಗುಂಡುರ್ದು ಮೇಲ್ದ ಗ್ರಾಚಾರ ತತ್ತಂಡ ಕರಂಚಿದ ಬೊನ್ಯ ಆಪುನ ಕರೆಂಟ್ದ ಒಟ್ಟಿಗೆ ಬೆನ್ಪುನ ಆ ಮೆಸ್ಕಾಮುಡು ಬೆನ್ನಿ ಬೆನ್ಪುನಕುಲ್ಲ ಊರು ಬೆಳಗಾವ್ನ ಸೈನಿಕರು ತನ್ನ ಜೀವನನ ಸಮಾಜಗ ಮುಡಿಪಾದ ದೀತಿನ ನಮ್ಮ ಸೇವಕರು ಕರೆಂಟ್ದ ಬೇಲೆಡು ಪೊಣೆಪುನ ನಿಕ್ಲೆಗೆ ಸಲ್ಯೂಟ್. VNR ಬಂಗಾರ್ ಬಾರಿ ಶೋಕದಂಜಿ ಬಂಗಾರದಂಜಿನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸವ್ಯಾರ ನಮಸ್ಕಾರ ಬಾರಿ ಬೇಗ ಜಂಡಿ ಮುದ್ದೆ ಆದವರಿಗೆ ಓಕೆ ಸೊ ನಿಖಿಲೆಗಿಲ್ಲ CPL ಬಾರಿ ಮೋಕಿಡೆ ಎತ್ಕೊಂಡೊಂದಿಲ್ಲ ಸೊ ಎಡ್ಡೆ ಮೆಸೇಜ್ ದೊಟ್ಟಿಗೆ ಎಡ್ಡೆ ಕಾಮಿಡಿನ ಕೊರಿಯರ್ ಸೊ ಲೆಟ್ ಸಿ ನಮ್ಮ ಗಂಗಾಧರ್ ಶೆಟ್ಟರ್ ದಾದ ಬಂದ್ಪೇರ್ ನಿಖಿಲ ಪರ್ಫಾರ್ಮೆನ್ಸ್ಗೆ ಗಂಗಾಧರ್ ಸರ್ ಪಲ್ಲೆ ಸರ್ VNR ಬಂಗಾರ್ ಮೇಕಪ್ ಅಲ್ತದು ಪಿದೈ ಪೋಯಿರ್ದ ದಾಮಾರ್ ಪೋಯ್ಲೆಕ್ಕ ಪೋಪುಣದ ಒಂಜಿ ಮೆಸೇಜ್ ಕೊರಿಯರು ಬೊಕ ಡ್ರೆಸ್ದ ಬಗ್ಗೆ ನಮ್ಮ ಕಲ್ಚರ್ನ ಒರಿಪವನ ಬಗ್ಗೆ ಅಂಚ ಬೊಕ ಈ ಮೆಸ್ಕಾಮ್ದಕ್ಲೆ ಕರೆಂಟ್ ಮತ ಪೋಣುಂದಾಂಡ ನಮ್ಮ ಅಕ್ಲೆಗೆ ನೆರ್ಪ ಒಂಜಿನ ಸಂದಡು ಆ ನೆರ್ನೆಲ ಅಕ್ಲೆಗೆ ನಾಟುಂಡು ಪಂದಾಯ್ತು ಅರ್ಥಕ್ಲು ಪಣ್ಣಿನ ಅಂಚ ಅದು ಏರಿಗ್ಲ ಪಂದೆ ಮಾತಿರ್ಲ ಎಡ್ಡೆಡು ಪೊರ್ಲುಡು ಪೊಡು ಅವೇ ಮೆಸೇಜ್ ಎಕ್ಸಾಕ್ಟ್ಲಿ ಅಂಚ ಖುಷಿ ಆಂಡಿರಿ ಸರ್ ಖುಷಿ ಆಂಡ್ ಅಡ್ಡೆ ಆಯ್ತು ಓಕೆ ಸೊ ನಮ್ಮ VIP ಗೆಸ್ಟ್ಗೆ ಬಾರಿ ಖುಷಿ ಆಂಡ್ ಗಂಗಾಧರ್ ಸರ್ಗೆ ಸೊ ವೆಲ್ ನಮ್ಮ ಶಶಿ ಸರ್ಡಕೇನ್ಗ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ VNR ಬಂಗಾರ್ ಬಂಟ್ವಾಳ್ ಸರ್ ನಿಖಲು ಒಂಜಿ ಗಮನ ಹಿಡಿದು ಎಂಚ ಬಂದಾಗ ಎಂಕ್ಲೆಗ್ ಸಿಂಗಲ್ ಪಂಚ್ ಭಾರಿ ಇಂಪಾರ್ಟೆಂಟ್ ಅವು ಸ್ಟಾರ್ಟಿಂಗ್ ಹಿಡಿದಿಂಚನೆ ನಿಖಲ್ ಪೋಂಡ ಆ ಫ್ಲೋ ತಿಕ್ಕು ಎಂಕ್ಲೆಗ್ ಸ್ಟಾರ್ಟಿಂಗ್ ಒಂಜಿ 5-7 ನಿಮಿಷ ಸ್ಲೋ ಮೋಷನ್ ಪೋಂಡ ಬೊಕ್ಕ ನಿಕ್ಲೆಗೆ ಅವಕಾಶ ಕಮ್ಮಿ ಪೋಂಡು ಮಾರ್ಕ್ ತಿಕ್ಕುನ ನಿಕ್ಲ ಎಡ್ಡೆ ಪಂಚ್ ನಿಕ್ಲ 7 ನಿಮಿಷ ಹಿಡಿದು ಬೊಕ್ಕ ಮಸ್ತ್ ಬೈದನು ಕೂಸೇರು ಬತ್ತಿ ಬೊಕ್ಕ ಮಸ್ತ್ ಪಂಚ್ ಇತ್ತನು ಅಡುಮುಟ್ಟಲ್ಲ ಪಂಚ್ ಇತ್ತನು ಪಂಚ್ ಇಜ್ಜಿಂದತ್ತು ಆಂಡ ಮಸ್ತ್ ಕಮ್ಮಿ ಇತ್ತನು ಸೊ ನಿಖಲ್ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ಗೆ ಸಿಂಗಲ್ ಲೈನ್ ದ ಪಂಚಸ್ ಜಾಸ್ತಿ ಕಾನ್ಸಂಟ್ರೇಷನ್ ಮಲ್ಪಲೆ ಗಮನ ಕೊರಲೆ ಬಂತ ನನ್ನ ಅಭಿಪ್ರಾಯ ಬೊಕ್ಕ ಪರ್ಫಾರ್ಮೆನ್ಸ್ ವೈಸ್ ಎಡ್ಡೆ ಆರ್ಟಿಸ್ಟ್ನಕ್ಲು ಮಾತಿರ್ನ ಎಡ್ಡೆ ಕೆಪಾಸಿಟಿದ ಎಡ್ಡೆ ಕ್ಯಾಲಿಬರ್ದ ಆರ್ಟಿಸ್ಟ್ನಕ್ಲು ಉಳ್ಳರ್ ನಿಖಲ್ನ ಎಡ್ಡೆ ಭವಿಷ್ಯ ನಿಕ್ಲೆಗೆ ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಎಡ್ಡೆ ಕಿವಿ ಮಾತನ್ ಕೊರಿಯರ್ ನಮ್ಮ ಶಶಿರಾಜ್ ರಾವ್ ಕಾವೂರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಪನ್ಲೆ VNR ಬಂಗಾರ್ ಬಂಟ್ವಾಳ್ ಹೆಚ್ಚಾದ ಈ ಸರಕಾರಿ ಯಂತ್ರವನ್ನು ನಮ್ಮ ಯಾಪಲ ಟೀಕೆ ಮಂತೊಂದೇ ಪುನಕಲು ಮಾತಾ ವಿಷಯಗಳ ಬೇತೆ ಬೇತೆ ಒಂದೆಟ್ಟು ಆಣ ಮೂಲು ಒಂಜಿ ಲೈನ್ ಮ್ಯಾನ್ ಆತನ ಮೆಸ್ಕಾಮ್ದ ಒಂಜಿ ಸಿಬ್ಬಂದಿನ ಬೇನೆದಾದ ಬೊಕ ಆಯನ್ ಬಹುಶಃ ಒಂದು ಫಸ್ಟ್ ಟೈಮ್ ಒಂಜಿ ಮೆಸ್ಕಾಮ್ದ ಸಿಬ್ಬಂದಿನ ಕ್ಲೀನ್ ಪತ್ತದ ಅಕ್ಲಿಗೆಲ್ಲ ಒಂಜಿ ಬಂಗ ಉಂಡು ಅಕ್ಲ ಬಂಗ ಗೊತ್ತುಂಡ ಅಂತ ಪಂಡಂಚಿನ ಒಂಜಿ ಸ್ಕ್ರಿಪ್ಟ್ ಯಾನ್ ತೂಯಿನ ಮಟ್ಟಿಗೆ ಸೊ ಸೂಪರ್ ಆತನು ಆ ಕಾನ್ಸೆಪ್ಟ್ ಹೆಂಗೆ ಭಾರಿ ಖುಷಿಯಾನ ಹೆಂಗೆ ಲೇಪಲ ನ್ಯೂಸ್ ಉಡ್ಲ ಪನ್ಪ ಸರ್ಕಾರಿ ಯಂತ್ರದ ಬಗ್ಗೆ ಬೇತೆ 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 ಒಂದು ಆರೋಪಲು ಅವು ಒಂದು ಮಾತಾಪುಣು ಬಟ್ ಅಲ್ಪಲ ಒಂಜಿ ಆತ ಬಂಗೋಲು ಉಂಡು ಅವು ನಿಜವಾಯಿನ ಸತ್ಯ ಆಯ್ತ ಬೇತೆ ಪುಣು ಪನ್ಪಿನ ಆಯ್ತು ಒಟ್ಟಿಗೆ ಶಶಿ ಪಂಡ್ಲೆಕ್ಕನೆ ಟೀಮ್ದ ಸ್ಟಾರ್ಟ್ ಇಂಚಿನ ನಿಕ್ಕಲು ಕೊನೊಂದು ಪೋಯಲ್ ನಿಕ್ಕಲು ಸ್ಟೋರಿನ ಕೊರೊಂದು ಪೋಯಲ್ ಎಸ್ ಕರೆಕ್ಟ್ ಅವು ಅಲ್ಪ ಓಲ್ಲ ಇಂಕ್ಲೆಗೆ ಪಂಚಸ್ ಕೊರ್ಪುನಂಚಿನ ಅವಕಾಶ ತಿಕ್ಕಿಜಿ ಶಶಿ ಪಂಡ್ಲೆಕ್ಕನೆ ಆರು ಕೂಸೇರಿ ಬತ್ತಿ ಬಕ್ಕ ಅಲ್ಪ ಸ್ಕ್ರಿಪ್ಟೆಡ್ ನಿಕ್ಲೆಗೆ ನಿಕ್ಕಲ ಇಂಚಿನ ಕಾಂಬಿನೇಷನ್ ಉಂಟು ಆ ಕಾಂಬಿನೇಷನ್ಗೂ ಕಾಮಿಡಿಗೆಟ್ಟೆ ಪಂಚ್ ತಿಕ್ಕೊಂದು ಪೋಣು ಸೊ ಅವು ಅಂದವು ಸ್ಕ್ರಿಪ್ಟದ ಮಿತ್ತೆ ಎಪ್ಪು ನಾವು ಸೊ ಮುಲ್ಪ ಬಹುಶಃ ಅಲ್ಪರ್ದು ಪಕ್ಕ ನಿಕ್ಕುಲು ಇಂಚಿನ ಕೊನೆಯರು ಪಕ್ಕ ಲಾಸ್ಟ್ದು ಒಂಜಿ ಮೆಸೇಜ್ ಕೊರಿಯರುತ್ತೆ ಬಹುಶಃ ಎಡ್ಡೆ ಮೆಸೇಜ್ ಕೊರಿಯರು ಎಡ್ಡೆ ಎಂಡ್ ಕೊರಿಯರ್ ಓಕೆ ನಮ್ಮ ಮಾರ್ಕ್ ಗೀಕ್ ಸ್ಕೋರು ಗೀರು ಬೇತೆ ಬಟ್ ಎಡ್ಡೆ ಮೆಸೇಜ್ ಕೊರಿಯರ್ ನಿಕ್ಕಲು ಎಡ್ಡೆ ಸ್ಕೋರ್ ಕೊರಿಯರ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ನನ್ನ ಫ್ಯೂಚರ್ಗಳ ನಿಕ್ಲೆಗೆ ಎಡ್ಡೆ ಅವಕಾಶವಿಲ್ಲ ವೇದಿಕೆ ಎಡ್ಡೆ ಸ್ಕ್ರಿಪ್ಟನ್ನು ಪತ್ತೊಂದು ಎಡ್ಡೆ ರೀತಿಯ ಒಂಜಿ ಪಾರ್ಟಿಸಿಪೇಟ್ ಮನ್ಪುನ ಅಂಚನ ಅದ್ರ ಜನಕ್ಲೇನು ನಿಖಲ್ನ ನೆಕ್ ಒಂಜನೆ ವೇದಿಕೆಗೆ ಜನಕ್ಲ ಕಂಡನ ವೈಪುನಂಚಿನ ತಾಕತ್ತು ನಿಖಲ ತಂಡಗೊಂಡು ಅಂತ ಪನ್ಪೆ ಆಲ್ ದ ಬೆಸ್ಟ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ನೆಕ್ಸ್ಟ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಒಂಜಿ ಪೊರ್ತು ಸೊ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ಮಿಸ್ಟರ್ ಅರುಣ್ ಶೆಟ್ಟಿ ಗೋಹಿಲ್ VNR ಬಂಗಾರ್ ಬಂಟ್ವಾಳ್ ಸೊ ನೆತ್ತ ಟೀಮ್ ಓನ ಸುಲ್ಲೇರು ಸೊ ಪ್ಲೀಸ್ ದಯಮಾಲ್ ದಾಖಲು ವೇದಿಕೆ ಮಿತ್ ಬರೋಡು ಸೊ ಅಂಚನೆ ನಮ್ಮ ಅರುಣ್ ಶೆಟ್ಟಿ ಸರ್ ಉಲ್ಲೇರು ಸೊ ಗೋಹಿಲ್ ದಯಮಾಲ್ ಬರೋಡು ಅಂಚನೆ ರೋಸ್ಲಿನ್ ಮೇಡಮ್ ದಯಮಾಲ್ ವೇದಿಕೆ ಮಿತ್ ಬರೋಡು and Harsha sir. So V4 News Season Award. So Manipal Arogya Card. Suchitra and Prabhat Season Award. And also a Chocolate Divish Award from Harsha Kamath.
ಆ್ಯಂಡ್ ನಮ್ಮ ಟೀಮ್ ಓನರ್ಸ್ ಜೂನಿಯರ್ ಬಾಲಿಗ ಮಕ್ಕಳಿಗೆಲ್ಲ ಕೊರಡು ಚಾಕ್ಲೇಟ್. ಎಸ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಸೋ ಮಚ್, ಆಲ್ ದ ಬೆಸ್ಟ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಸರ್. ಓಕೆ, ಸೊ రెండు టీంల వేదికದ ఎదురుండు. సో వన్ ఈజ్ ఎస్ఎన్ వెర్గో ఫ్రెండ్స్ అండ్ విఎన్ఆర్ ಬಂಗಾರ್ ಬಂಟ್ವಾಳ್. ಸೊ ಇನ್ನಿತ ನಮ್ಮ ಗೆಸ್ಟ್ ಆದಿತ್ಯ ನಂಚಿನ ಗಂಗಾಧರ್ ಶೆಟ್ಟಿ ಪ್ಲೀಸ್ ದಯಮಲ್ತು ವೇದಿಕೆದ ಮಿತ್ ಬರೋಡು ಒಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಒಂದು ಜೋರಾಯಿನ ಚಪ್ಪಾಳೆ ಇನ್ನಿತ ಗೆಸ್ಟ್ ನಮ್ಮ ಗಂಗಾಧರ್ ಶೆಟ್ಟಿ ಸರ್. ಸರ್ ಎಪಿಸೋಡ್ ಎರಡು ಪರ್ಫಾರ್ಮೆನ್ಸ್ ತುಯಾರೀರು. ಸೊ ಅಂಚಾದ ಎಂಚಾಂಡ್ ಸರ್ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ರಡ್ಡಿಲ ಎಡ್ಡೆ ಅಂಡ ರಂಜನಕಲ್ ಅಂತ ಕಾಮಿಡಿ ಜಾಸ್ತಿ ಅದು ಒಂತೆ ಮನಸ್ಸು ಸಮಾಧಾನ ಕೊರಂಡು ಮೊಕ್ಕಲ ಸುರುಟು ಒಂತೆ ಒಂದು ಡಲ್ಲಾಂಡ್ ಅಂಡ್ ಅವೇ ಆಕ್ಲ ಆ ಪಾಯಿಂಟ್ಸ್ ಮೆಸ್ಕಾಮ್ ದ ಪಾಯಿಂಟನ್ನು ಅಜ್ಜಿ ಕೊರಡಿತ್ತನು ಲ್ಯಾಪ್ಟಾಪ್ ತೊಗೊಂಡು ನಗರ 2 ಸಲ ಕರೆಂಟ್ పోతుండ ಅರ್ನ ಬಾಯಿಡ್ ಬರಡಿತ್ತು ವಾ ಒಂಜಿ ಸೈತ್ పోయిన ನರಮಾನಿ ಆಯಿ ಲೈನ್ ಮ್ಯಾನ್ ಅಂತ ಬೈದುಂಡ ಐಕ ಪಕ್ಕ ಕನೆಕ್ಟ್ ಸರಿ ಆತು ಎನ್ನ ಒಪಿನಿಯನ್. ಎಕ್ಸಾಕ್ಟ್ಲಿ, ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್. ಇಡಮುಟ ನಮ್ಮ ಬತ್ತಾರೆ. ಸೊ ಅಂಚಾದ ಎಂಗ್ಲೆಗ್ಲ ಬಾರಿ ಖುಷಿ ಆಂಡ್ ಸೊ ಅದಕ್ಕೋಸ್ಕರ ನಮ್ಮ ನಿರ್ದೇಶಕರೇ ಲಕ್ಷ್ಮಣ್ ಸರ್ ಒಂಜಿ ಮೊಮೆಂಟೋ ಕೊರಡು ನೆನಪಿನ ಕಾಣಿಕೆ ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲ ಫಾರ್ ಗಂಗಾಧರ್ ಶೆಟ್ಟಿ. ಜೋರಾಯಿನ ಚಪ್ಪಾಳೆ, ಥ್ಯಾಂಕ್ ಯು ಸೋ ಮಚ್. ಸೊ ಇತ್ತೆ ನಮ್ಮ ರಿಸಲ್ಟ್ಸ್ ಅನೌನ್ಸ್ ಮಲ್ಪುನಂಚಿನ ಪೊರ್ತು. ಸೊ ರೆಡ್ ಟೀಮ್ ಬಾರಿ ಶೋಕ್ದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರು. ಸೊ 2 ಪಾಯಿಂಟ್ಸ್ ಏರಿಗೆ ತಿಕ್ಕು ನಮ್ಮ ಲೀಗ್ ಮ್ಯಾಚಸ್ ಏರ್ ವಿನ್ ಆತೇರನ್ ಪಂತೂಕ ಆ್ಯಂಡ್ ಅಂಚೆನೆ ನೆಕ್ಸ್ಟ್ ಲೆವೆಲ್ಗೆ ಏರ್ ಪೋತೇರನ್ ಪಂತೂಕ. ಸೊ ಎಸ್ಎನ್ ವೆರ್ಗೋ ಫ್ರೆಂಡ್ಸ್ ಅಂಚೆನೆ ವಿಎನ್ಆರ್ ಬಂಗಾರ್ ಬಂಟ್ವಾಳ್. ಸೊ ಸುರುತ ಪರ್ಫಾರ್ಮೆನ್ಸ್ ಕೊರಿಯರು ಎಸ್ಎನ್ ವೆರ್ಗೋ ಫ್ರೆಂಡ್ಸ್. ರೆಡ್ ಟೀಮ್ ದಕಲು ಒಟ್ಟಿಗೆ ಸೇರ್ದು ಕೊರ್ತಿನಂಚಿನ ಸ್ಕೋರ್ಸ್, 2 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು ಕೊರ್ತಿನಂಚಿನ ಸ್ಕೋರ್ಸ್ ಫಾರ್ ಎಸ್ಎನ್ ವೆರ್ಗೋ ಫ್ರೆಂಡ್ಸ್ ಈಸ್ ರಂಜನ್ ಮಾಮೂಲ್ಯ ರಥ 196 196. Well, now coming back to VNR ಬಂಗಾರ್ ಬಂಟ್ವಾಳ್. ಸೊ 2 ಜನ ಟೋಟಲ್ ಜಡ್ಜಸ್ ಕೊಡ್ತಿನಂಚಿನ ಸ್ಕೋರ್ ಈಸ್ 136. So congratulations SN Vergo, 2 points on the board and premier match the next level ubondullar. Congratulations and better luck next time. Gangadhar Shetty sir, thank you so much for your presence. Thank you so much. Yeah, thank you. So well, inita episode mugipunanchina portu nanath comedy nanath telike vanji nilke telike nana next episode nama tuka. Until then, this is Vijay Benis signing off from this program. This is V4 News Presents in association with Kalyan Jewellers Comedy Premier League Season 2, powered by Sun Premium Refined Oil and Aruna Masala. Bye bye, good night.